Vasu. ಓ ದಾದಾ ಅಂದು ಗಾಡಿ ಸ್ಟಾರ್ಟ್ ಆವಂದಿಜ್ಜಿ ಎಯ್ಯಡ್ದಲ್ಪ ಒಂತುದುಂಡಿ. ಈ ಎಡ್ದಲ್ಪ ಉಂತುದುಂಡ? ಅಂದ್. ಗಾಡಿ ಸ್ಟಾರ್ಟ್ ಆವಂದು. ಗಾಡಿ ಸ್ಟಾರ್ಟ್ ಆವಂದಿಜ್ಜಿ, ಏತಿಂದು ಮಂತನಲ್ಲ. ವಾಸು. ಆ? ಗಾಡಿದ ಪೆಟ್ರೋಲ್ ಖಾಲಿ ಆತನ ಅದಪ್ಪು. ಗಾಡಿದ ಪೆಟ್ರೋಲ್ ಅತ್ತು. ಬೊಕ? ವಾಸುನ ಪೆಟ್ರೋಲ್ ಖಾಲಿ ಆತನ, ಮದುವಂದೆ ತುರುಂತುದುಂಡು. ಅದು ಒಂದೇ ಓ ವಾಸುಗು ಪೋಯರ ಆಸೆ ಇಜ್ಜಿ. ವಾಸು ಇತ್ತೆ ವಾಸುಗು 90 ಪೌಡರ್ ಆತಡು. ವಾಸು 90 ಪಾಡ್ರೆ ಪೋಂದುಲ್ಲೆ. ವಾಸು 90 ದೆತೊಂಡ ದಾದ ಚೊರೆ ಮಂತೊಂದುಲ್ಲ ವಾಸು? ರಪ್ಪ ಕಂಡ್ರೆ ಬನ್ನಿ, 90 ಪೋಯರ ಉಂಡು ನೆರ್ಪಾಲ್ ಕೊಡಿ. ವಾಸು 90 ಬತ್ತನು 90 ಪರೊಂದುಲ್ಲ. ವಾಸು ದಾದ ನಕ್ಕಿಯ? ಉಪ್ಪಾಡಿಯ ಬಕ ಇಂಜ ಬೆಗಾರ್ ನಾಕ್ಯಾರ ಹಾಪುಂಡ. ಉಪ್ಪಡೆ ಆ ವಾಸು ಉಪ್ಪಡ್ ನಾಕೊಂದುಲ್ಲೆ. ವಾಸು ಪಿರ ದಾದಾಂಡ್ ವಾಸು? ಆಡ ಸುಕ್ಕ ಬಂತೆ ಪಕ್ಕ ಕನ ಬನ್ನಿ, ನಾನಲ್ಲ ಕನಪನ ಸೋಜಿ. ಸುಕ್ಕ. ನನ್ನ ಬೊರ್ಚಿ ಬನ್ನಿ, ಬಿಲ್ಲದಿದ್ದು ಪೋಪೆನ್. ಬಿಲ್ಲಿದಿಯಾ ಬಿಲ್ಲಿದಿಯಾ ವಾಸು? ಹ್ಮ್. ದಾದ ವಾಸು ತಿನ್ನೊಂದುಲ್ಲ? ಅನಸೀಡ್. ವಾಸು ವಿಸ ಒಂಜಿ ಪರ್ರೆ ಪೂರ್ಚಿ ವಾಸು, ಅಲ್ಪ ವಿಸ ಒಂಜಿ ಪರ್ರೆ ಪೂರ್ಚಿ. ಇಜ್ಜಿ ಸ್ವಾಮೀಜಿ. ಬೊಕ? ಅವು ವಿಸತ್. ಬೊಕ? ಅನಸೀಡ್ ಪಂಡ ಇಂಗ್ಲಿಷ್ ಪನ್ನಿ ಬಡ್ ಸೊಪ್ಪು. ಬಡ್ ಸೊಪ್ಪು, ಬಡ್ ಸೊಪ್ಪು ತಿಂದ ವಾಸು. ಕಾರಡು ಕುಲ್ಯ ಕಾರು ದುಂಬು ಪೋಂದುಂಡು, ದುಂಬು ಪೋಂದುಂಡು, ದುಂಬು ಪೋಂದುಂಡು. ಪಿರ ಟರ್ನ್ ಎದುರು ಬತ್ತ, ಎದುರು ಬರಂದುಲ್ಲ. ವಾಸು ಇತ ಒಲ್ಪ ಎತ್ತಿ. ಸಾಧಾರಣ ಪಚ್ಚನಾಡಿದಲ್ಪೊಲ್ಲೆ. ಪಚ್ಚನಾಡಿಗುಲ್ಲ. ದುಂಬು ಬಲ, ದುಂಬು ಬಲ, ಬತ್ತ ಪಿರ ಪಿರ ಅಂಚು ತಿಕ್ಕಣ ವಾಸು. ಅಂದಿಯ ಪಚ್ಚನಾಡಿದಲ್ಪ ರೈಲ್ವೆ ಗೇಟ್ ದಲ್ಪ ಹಂಸ. ಅಂಚು ತಿಕ್ಕಂಡೆ. ಬತ್ತ ಬತ್ತ ಎದುರು ಬರಂದುಲ್ಲ ವಾಸು. ಹ್ಮ್. ಪಿರ ದಾದಾನ್ ವಾಸು? ವಾಮಂಜೂರು ದಲ್ಪೆ ಕಜಾ ವಾಮಂಜೂರು ದಲ್ಪೊಲ್ಲ, ಕಜವು ಬಾಡ್ನಲ್ಪೊಲ್ಲ. ವಾ ವಾಸನೆ. ಆ, ದುಂಬು ಬತ್ತ. ಆ ದೀಪದ ಗೋಪಾಲನ್ನೇ ತೂತಿಜಾರಿ? ದಾನೆ? ಆರ್ ಆರ್ನ ಬಡಿದಿನಿ ಸಿನಿಮಾಗು ಬೊಕ್ಕ ಬಿಲಿಕುಲಗು ಮಾತ್ರ ಲೆತ್ತೊಂದು ಪೋಪಾರು, ಈ ರೋಡ್ ಲೆತ್ತೊಂದು పోತಾರೆ. ಜೀಪುದ ಗೋಪಾಲನ್ನೇ ಅರ್ನ ಬೊಡಿದೀನಿ ಸಿನಿಮೋಗು ಪಾರ್ಕ್ಗ್ ಮಾತ ಲೆತ್ತೊಂದು ಪೋಪೆರಂದು. ಅರ್ನ ಬೊಡಿದೀನಿ ಯಾನ ಸಿನಿಮೋಗು ಪಾರ್ಕ್ಗ್ ಲೆತ್ತೊಂದು ಪೋಂಡ ನಾನು ಕಿರಾಯರ ಮಾರು. ನಾನು ಅಂಚೆ ಪಟ್ಟಿದೆ. ನಾನು ಅಂಚೆ ಪಟ್ಟಿದೆ. ಒಕೆಂಚ? ಇರಗೆ ತುಲೆ ಯಾನ್ ಪನ್ಪಾಡು ಇರಗೆ ಇರಡ್ದೆಂಕ್ ದಾಲ ಸುಖ ತಿಕ್ಕದಿಜಿ ಗೊತ್ತು ನೆಂಕ್. ಸುಖ ತಿಕ್ಕಂದೆ ಒಂಜಿ ಬಾಳ ಎತ್ತನ ಮಾರ್ರೆ. ಅಂಚಪ್ಪಿಯೇ. ಬೊಕ್ಕ? ಇರನ್ ಮದಿಮಾಯ ಬೊಕ್ಕ ಯಾನ್ ಒಂಜಿದಿಲ್ಲ, ಯಾನ್ ಎಡ್ಡೆ ಇತ್ತಿದ್ದೇನೆ. ಇಂದ ಈ ಗಡಿ ಬಿಡಿ ಮಲ್ಪೆರೆ ಬಲ್ಲಿ. ನಂಗೆ ಜೋಕುಲ್ನ ವಿಷಯ ಎಡತ್ತ ಒರಿ ಮಗೆ ಉಳ್ಳೆ, ಆರತಿಗೊಬ್ಬ ಮಗ ಉಳ್ಳೆ, ಕೀರ್ತಿಗೊಬ್ಬ ಮಗಲು ಪ್ರಯತ್ನ ಮಲ್ತೊಂದುಲ್ಲ. ಬೊಕ್ಕ ದೇವೆರ್ ಕೊರೊಡತ್ತ ಮಾರಾಯ್ತಿ, ನಮ್ಮ ಕೈಟುಂಡ ಒಯ್ಕುಲ ಯೋಗ ಬೋಡವ. ದೇವೇರು ಕೊರ್ಪಿನ. ಬೊಕ್ಕ ಏರ್? ದೇವೇರು ಕೊರ್ಪಿನ. ಜೋಕುಲು ಮಾತ ದೇವೆರ್ ಕೊರ್ಪಿನತ್ತೆ. ದೇವೇರು ಕೊರ್ಪಿನಿ. ಜೋಕುಲು ದೇವೆರ್ ಕೊರ್ಪಿನಿ ರತ್ತದ ಮನ್ಪಿ. ಇರಗ್ ಮಂಡೆ ಸಮಯ ಇರಗ್. ದಾಯೆ? ಮಂಡೆ ಸಮಯ. ದಾಯೆಗ್ಯಾ? ದೇವೇರು ಜೋಕ್ಲೆರ್ ಕೊರ್ಪಿನಂಡ ದೇವರಿಗೆ ಗ್ಲುಕೋಸ್, ವಾರ್ಲಿಕ್ಸ್, ಸಿರ್ಲೆಕ್ಸ್, ಡ್ರೈ ಪೌಡರ್ ಮಾತ ಕೊರೋಲೆತ್ತೆ. ಪುಟ ಆರಿ ಸಕ್ಕರೆ ಮಾತ ಒಟ್ಟಿಗೆ ಜೋಕ್ಲೊಟ್ಟಿಗೆ ಕೊರ್ರೆ ಬಲ್ಲಿ. ಇತ್ತೆ ದೇವೆರ್ ಜೋಕುಲು ಕರ್ನಾಗ ಒಟ್ಟುಗು ಕಟ್ಟ ಕಟ್ಟ ಅವೇನ್ ಮಾತ ಕೊರೋಡುಂದು ಮನ್ಪಿನ. ಬೊಕ್ಕ? ಇತ್ತೆ ಇತ್ತೆ ದೇವೆರ್ ಇತ್ತೆ ಗುಲ್ಗುಸು ಹಾರ್ಲಿಕ್ಸ್ ಮಾತ ಕೊರ್ಪು ಜೇರಂದು ಮನ್ಕ, ದೇವೆರ್ ಅರಿ ಕೊರ್ಪು ಜೇರೆ. ದೇವೇರು ಅರಿ ಕೊರ್ಪಿನ. ಬೊಕ್ಕ 1 ರೂಪಾಯಿಗೆ 1 ಕಿಲೋ ಅರಿ ತಿಂಗೊಳ್ ತಿಂಗೊಳ್ಗು ಕೊರ್ಪೆಂದು ಸಿದ್ದರಾಮಯ್ಯರ್ ಬಂತಿಜೇರ, ಅವು ದೇವೆರೆತ್ತ ಕೊರ್ಪಿನಿ. ಬೊಕ್ಕ ಏರ್ ಸಿದ್ದರಾಮಯ್ಯರ್ ಕೊರ್ಪಿನಿ? ಇತ್ತೆ ತುಲ ಇತ್ತೆ ಗುಡ್ಕ ಆತ ಗುಡ್ಕಂಡ್ ಬುಡ್ಕ ದಕ್ಕಲೆ ನನ್ನ ಓಲ ಬಜ್ಜೆ ಮಾತ ಊಲ ಬುಡ್ಚಿ ತಿನ್ಯರ ಬಳಿಂದ ಐನ ನಿಷೇಧ ಮಲ್ತೇರು, ದಾಯ ಮಲ್ತೇರು? ಹೌದಾ? ತುಲ ಸಿದ್ದರಾಮಯ್ಯರ ಅರೆ ಕುಡೊಂಜಿ ಬುದಾರೆಂಜಿನ ಸಿದ್ದು. ನಿಕ್ಲು ಸಿದ್ದು ತಿಂದದು ಬಾಯಿಡ್ ಅಗ್ಗಿ ಆಗಿದ್ಯಾ ನಾನು ಉಬ್ಬಿಯಾರು. ನಿಕ್ಲು ಅವೇನು ತಿನ್ಯರ ಬಳ್ಳಿ, ಅವೇ ಕೈನ ನಿಷೇಧ ಮಲ್ತೀನಿ ಗೊತ್ತುಂಡ? ಆ ಬೊಕ್ಕ? ಲೆಕ್ಕದಲ್ಲ. ಅವು ಉಬ್ಬಿನ ನನ್ನ ನಮ್ಮ ಆರೆಗ್ ಉಬ್ಬಿಲೆ ಕಾಪುನು ಅಂತ ಬೆಚ್ಚೋಡ ಅವೇನು ನಿಷೇಧ ಮಲ್ತೀನಿ. ಇರ್ನ ಸೀಬಕ ಕಹಿ ಘಟನೆಯಿನ. ಏನ ಪನ್ಪೆನ್ನ ಕೈ ಘಟನೆ? ಎಂಕ್ ಸಾಧಾರಣ 25 ವರ್ಷ ಪ್ರಾಯ. ಯಾನ್ ಜಕ್ಕ ಜವನೆ ಅದಗ ಎಂಕದ ಗೊಂಜಿ ರಂಗದ ಸಿಡಲ ಮರಿ ಪನ್ಪಿನ ಒಂಜಿ ಬಿರುದುನ್ ಕೊರೊಂಜಿ ಸಮಾರಂಭ ಆಯೋಜನೆ ಮಲ್ದಿರ್ ನಮ್ಮ ಗೌರ್ಮೆಂಟ್ ಸಾಲದಲ್ಪ. ಅವಳು ಅಲ್ಲಿ ಪ್ರಸಂಗ ಸಂಪೂರ್ಣ ರಾಮಾಯಣ. ಸಂಪೂರ್ಣ ರಾಮಾಯಣ ಜನ್ಮಗೆ ಯಾವಂದಾತು ಏನ ಪನ್ಪುನು? ಇತ್ತೆ ಎಂಕ ಅವನು ರಾವಣನ ವೇಷ ಕೊಡ್ತೇರು. 10 ಮಂಡದಿ ಇದು ಕುಲ್ದೆ ಎನ್ನ ಪ್ರವೇಶ ಅವನಗ ಜನಕುಲ್ನ ಬೊಬ್ಬೆ, ರಂಗದ ಸಿಡಿಲ ಮರಿ, ರಂಗದ ಸಿಡಿಲ ಮರಿ ಇಂದು. ಯಾನ್ ಬತ್ತು ತೂಪೆ ರಾಮೆ ಬಾರ್ದಿನ ರೀತುದ್ದ ಬಾಣ ಬತ್ತು ಕುಲ್ದಿರ್. ಎಂಕ್ಲ ಇದೇ ಮಲ್ಲ ಬಾಣ ಒಂದು ರಂಗದ ಸಿಡಿಲ ಮರಿಗೆ ಕಮ್ಮಿ ಆಪುನ್ ಬನ್ನಿ ಶಾಲದ ಸ್ಪೋರ್ಟ್ಸ್ ರೂಮ್ ಬೋದು ಒಂಜಿ ಜೌಲಿಂಗ್ ತುರು ಬತ್ತಾತ. ರಂಗದ ಸಿಡಿಲ ಮರಿ ಸೀದಾ ರಂಗೋ ಬತ್ತೀನಿ, ಈ ಜೌಲಿಂಗಿನ ಗೆತ್ತು ರಾಮೆ ಬಾರ್ದಿನ ಎದಾಕಿ. ಆ ರಾಮೆ ಪಾಡ್ದಿನಾರ್ ಬಗ್ಗಿನಿ ಜೌಲಿಂಗ್ ಪೋದು ಸೀದಾ ಆಟ ಮಲ್ಪವನರ್ನ ಬುಡಿದಿನ ಸೂಡಿ ಪುರಿ ಅಲ್ತು ಬೊಕ್ಕೊಂಜಿ ಒಟ್ಟಾದ ದರ್ತಿನ ಪೆಟ್ಟುಂಡು ದೇವ ಓಲ್ ಬಲ್ದಿರಂದಿಜ್ಜಿ ಯಾನ್ ಎನ್ನ ಜೀವಮಾನುடைய ಸುರುತ ಸರ್ತಿ ಸುಯಿನಿ ರಕ್ಕಸಿರ್ಲ ವಾನರಿರ್ಲ ಪುಗಿಲು ಕೈ ಬಾಡೋ ಬಲ್ಪುನ ಪೂರಗುಲ್ಲ ಬಲ್ತಾತನ ಕಡೆಗೆ ಯಾನು ರೀತಿಗೆ ಬುರಿನತ ಅವು ಎಂಚ ಎನ್ನ 10 ಮಂಡೆ ಬತ್ತೊಂಬಲ್ಪನೆ ಎನ್ ರಡ್ಡು ತಾರದ ನಡುಟು ಬಲ್ತಿ ಅವಲೆ ಅಡೆ ಕಬ್ಬೆ ಪೂರ್ತ ಜನಕುಲೊಂಜಿ ದೊಂಕು ದಿನ ಪೆಟ್ಟುಂಡು ಎನ್ನ 10 ಮಂಡೇಡು ಒಂಜೊಂಜೆ ಮಂಡೆನು ಒರ್ತು ಒರ್ತುಗೆ ತೊಂದುಲ್ಲೇರು ದಾನ್ಯಾ ಒಂದೊಂಜಿ ಒರಿಜಿನಲ್ ಮಂಡೆನ್ ಬಿಜಕ್ರದ ಅಡಿಗೆ ಪಾಡ್ನೇಟಾನ್ ಇಜಿನ ಒಂದೆಲ್ಲ ಒರ್ತುಗೆ ಅಲ್ತಿರ್ದು ಸೀದಾ ಕಾಂಡ ಲಕ್ಕದ ಬಿದ್ದಾಯ ತೂಪೆ ಪುರಾ ಜೋಕುಲ್ಲ ಕಾಂಡೆ ಇಲ್ಲ ಪೋನ ಒಂಜಿ ಕುರ್ಲು ತೊಟ್ಟೆ ತೊಟ್ಟೆ ಅನ್ನೋ ಮಂಡೆ ಬತ್ತೊಂಬ ಒಂದುಲ್ಲೇರು ರಂಗದ ಸಿಡಿಲ ಮರಿ ಸಿಡಿಲಾಕಿನ ಮರಿತಲ ಕೌಲೆ ಪುರುಣಿ ಅದೇ ನೆಟ್ ಸಿಹಿನ ಸಿಹಿ ನೆಟ್ ಸಿಹಿನ ಸಿಹಿ ಉಂಡು ಈನ ಯಾಲ್ಲ ಒಂಜಿ ತೊಟ್ಟೆ ಕುರ್ಲು ಬದತ್ತು ಕಾಂಡೆ ಬೆಲ್ಲ ತಾರಾಯ ಬಾರ್ದು ಪುರಕ್ಕೆ ತಿನ್ನೆ ಅಂತ ದಂಬೆ ಎನ್ನ ರಂಗದ ಸಿಡಿಲ ಮರಿ ಆನಿಯೇ ಉಂಟುದು ಆಂಡೆ ಇಂಕೊಂಜಿ ಹೊಸ ಬಿರುದು ಒಂಜಿ ಜಾಯಿಂಟ್ ಆತನವಳು ಈನವು ಜೌಲಿಂಗ್ ಜೌಲಿಂಗ್ ಶ್ರೀನಿವಾಸ ಎಂದು ಇತ್ತೆ ಒವ್ವೇ ಬ್ಯಾನ್ ಆಡ್ತುಲ್ಲ ಜೌಲಿಂಗ್ ಶ್ರೀನಿವಾಸರಿಂದ ಕೌರವ ಜೌಲಿಂಗ್ ಶ್ರೀನಿವಾಸರಿಂದ ಅರ್ಜುನ ಅಂಚ ಮಾತ ಗೊತ್ತಾಡತ್ತ ದಮೆ ನಿಕ್ ಏತ್ ಸರ್ತಿ ಬಂಡೆ ಬಾಡಿಗೆ ಕೊರ್ಪಿನ ತಡಾಂಡಲ ಮಲ್ಲೆಜ್ಜಿ ಈ ವಟರ ಕ್ಲೀನ್ the ಓಡುಂದು ಅವಿನ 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 ಅವಿನವ್ ಅವಿನವ್ ಉನ್ನೆಂಚಿನ ಕೆಸಾರು ಉನ್ನಿನ ಕೆಸಾರು ದೇವಾ ದಾನ್ಯ ತೂಯಿನೇ ಠಾಂಡ್ ದೊಂಕುದು ನೇಸಿಗ್ಯಾತು ಏನ ದೊಂಕುದು ನೇಸಿಗ್ಯಾತು ಏನವು ಕೋರ್ದ ಭೀಮಾರೆ ಸಾಯ್ತು ಹೋದ್ನೆ ನಕ್ಕು ದಿನ ಮಂಡೆ ಹೆಚ್ಚಿದ್ದಿ ದೊಂಕುದು ನೇಸಿಗ್ಯಾತು